ಬರುವೆರು ಊರುಡು ಬ್ಯಾರೋಗುಲ ಶಿವಯ್ಯ ನಮಗೆ ಮುತ್ತಯೇ. ಆ ಆ ಆ ಆ ಆ ಆ ಆ. ಶಿವಯ್ಯನ ಮಗೆ ಮುತ್ತಯ್ಯ ಕೂಡುದು. ಬರುವೆರು ಊರೋಡು ಬ್ಯಾರುಗುಣ, ಬರುವೆರು ಊರೋಡು ಬ್ಯಾರುಗುಣಾಗ. ಕುರಪಟ್ಟು ಬುದ್ಧಿದ ಶಿವಯೇ. ಕುರಪಟ ಬುದ್ಧಿದ ಶಿವಯ್ಯ. ಬಿಟ್ಟಾದ ಮುತ್ತಯ್ಯೇ. ಮೂಸುನ ಬುದ್ಧಿದ ಮಗೆ ಮೂಲಾಯ. ಶಿವಯ್ಯ ಮಗೆ ಮುತ್ತಯ್ಯ. ಸೇರಿದೆ ಬರುವೆರು ಊರುಡು ಬ್ಯಾರುಗುಣ. ಶಿವಯ್ಯೇ ಮುತ್ತಯ್ಯೇ. ತುಲಾ ನಮ್ಮ ಬಗ್ಗೆ ಜನಕ್ಕಳು ಎಂಚ ಪಾತೆರೂರು ಪನ್ಪಣ ಮುಖ್ಯತ್. ಏರ್ ಎಂಚಿನ ಪಾತೆರ್ನಲ್ಲ, ಅವು ಫಿರೌಡ್ದು ಪಾತೆರ್. ನಿಜವಾದಲ. ಕೆಲವರು ಫನ್ಯರ ಅನ್ಪೇರು, ಶಿವಯ್ಯ ನಮಗೆ ಮುತ್ತಯ್ಯೆ, ಅಮ್ಮೇ ಮಲ್ಲ ಕುರೆ, ಕುರೆ ನರಮಣಿ, ಮಗೆ ಮಲ್ಲ ಫಿಟ್ಟಾಸ್ ಅಂದೆ. ಪಾನಾಡು. ನಂಗೊಂದು ಸಮಾಧಾನ ಉಂಟು. ಪಿಕ್ಕಾಸು ಪಿಕ್ಕಾಸು ಎಂಜಿನಿಕ್ ಮೊಕ್ಕಳಿಗೆ ದೂಪೆ ಆರಿಪೇರ ಉಂಡು ಪಿಕ್ಕಾಸು. ಪಿಕ್ಕ ಸತ್ತುವೆ. ಬೊಕ? ಪಿಟ್ಟಾಸ್. ಪಿಕ್ಕಾಸು ಎಂಜಿನ್ ಮನ್ಪುನ? ನರಮದಾನೆ. ನರಮದಾನೆ ಮುಕುಲ್ನ ಇಲ್ಲಲ್ದ ತೋಟನ ಮುರ್ಕಾದು ನಮ್ಮ ಬದುಕುನ. ಅತ್ತ. ಪನ್ಪುನೆ ದಾಲ ಪನ್ಪೇರ. ಆಂಡ ಎಡ್ಡೆ ಒಂಜಿ ಮಾಲ್ತಲ್ಲ ಪನ್ಪೇರು, ಹಾಲು ಮಾಲ್ತಲ್ಲ ಪನ್ಪೇರು. ಪ್ರಪಂಚೋಡು ನರಮ್ಮನ್ ಏರೇನು ಬಿಡ್ತೇರು? ಅರೇನು? ನಮ್ಮ ರಾಮಾಯಣ ರಾಮದೇವರೆಗಳ ಅಪವಾದ ಇತ್ತನಿಗೆ. ಎರ್ತು ಜರ. ಕೃಷ್ಣಗಳ ನೆರ್ತೇರಿಗೆ. ಎರ್ತು ಜರ. ಬೊಕ ನಮ್ಮಂಚಿನ ಒಂಜಿ ಸಾಮಾನ್ಯ ನರಮ್ಮನೆಗ ನೆರ್ಪುಣದಾದುಂಡು. ಬೊಕ? ಆಂಡ ಒಂಜಿ ಸಮಾಧಾನ ಉಂಡು. ಪಿರಾವುಡ್ದು ಏರೇ ಪನಾಡು, ಅಕ್ಲೆಡ್ದು ದುಂಬುಲ್ಲನ ಜನ. ಉಲ್ಲ. ಏರಾನ್ಲ ನಮ್ಮ ಕಾರೋಯ್ಪು ಇರ್ನಂಡ ನಮ್ಮ ಅಕ್ಲೆಡ್ದು ಮಿತ್ತುಲ್ಲ ಅಂದ್ ಅರ್ಥಗೆ. ನಿಜವಾದ. ಬಕ್ಕ ಅಪಪ್ರಚಾರ ಮಲ್ತನಾತ್ ನಂಗೆ ಪ್ರಚಾರ ಹೆಚ್ಚ ಬರ್ಪಿನಿ. ನಿಜವಾದಲ. ಈ ಕೆಲವರು ಪ್ರಕಾರ ನೋಡ್ದು ಪ್ರಚಾರ ಪಡೆಪುಣೆಂದುಂಡು. ಎರ್ತು ಜನ ಉಳ್ಳಿ. ಅತ್ತ. ಬೊಕ? ಎಡ್ಡೆ ಮಲ್ತನ ನಾಲ್ ಜನ ಅನ್ಪೇರು. ಹಾಲು ಮಲ್ಪುಗೆ ಒಂಜಿ ಬೇಲೆ ಹಾಲು ಮಲ್ತನ ನಲ್ಪ ಜನ ಅನ್ಪೇರು. ಪನ್ಪೇರು ಪನ್ಪೇರು. ಐನು ತುವ್ವಂದನೆ ಇಲ್ಲ ಅನ್ಪಿ ಅಂದಿಗೆ. ಅಂದಿಗೆ ಮಲ್ತೆಗೆ ಅಂಚ ಮಲ್ತೆಗೆ. ಅಂಚಗೆ. ಅಂಚ ಮಲ್ತೆಗೆ. ಈ ಗ್ಯಾಸ್ ಸುದ್ದಿ ಭಯಂಕರ ಮಲ್ಲೆ ಆಪುಣಿ. ಗ್ಯಾಸ್ ಇಚ್ಚಿಂದ ಬಾರಿ ಜೋರು ಮಲ್ಲೆ ಆಪುಂಡು. ಗ್ಯಾಸ್ ಸುದ್ದಿ ಬಾರಿ ಮಲ್ಲೆ ಆಪುಂಡು ಒಂದು. ಅಂಚವನ್ನೇ ಆಡ್ ಮಲ್ಲೆ ಬಿಡು. ಅಂಚ ಅಂದ ನರಮನೆ ನರಮನೆ ಲೆಕ್ಕ ಬದುಕೊಡ್ದಂಡ ಸಾದಿ ಏತಲ ಉಂಡು. ಏತಲ ಉಂಡು. ಕೂಲಿ ಬೇಲೆ ಮಲ್ತದ್ಲ ಬದುಕೊಳ್ಳಿ. ಆಪುಂಡು. ಒರಿಯಾನ ಇಲ್ಲ ಬೇಲೆ ಗುಂತದ್ಲ ಬದುಕೊಳ್ಳಿ. ಆಪುಂಡು. ಒರಿಯನ ಮಂಡೆ ಹಾಕದಿಲ್ಲ ಬದುಕೊಳ್ಳಿ. ಬುಕ್ಕೊಂಜಿ ಇಸೆ ಮೇರೆ, ಬದುಕೇರೆ ಸಾದಿ ಬದುಕುನ ಸಾದಿ ಇಂದ ರಡ್ಡು ಉಂಡು. ಅಂದ ಅಂದ. ಬದುಕೇರೆ ಸಾದಿ ಪಂಡ ಎಂಚಿನ ಲಾಪುಂಡು, ನಟ್ಟದ ಲಾಪುಂಡು, ಕಂಡದ ಲಾಪುಂಡು, ಇರು ಪಂಡ ಎಂಚ ಬದುಕೇರೆ ಲಾಪುಂಡು. ಅಂದ ಅಂದ. ಬದುಕುನ ಸಾದಿ ಒಂದು ಉಂಡು, ಬದುಕೇರೆ ಸಾದಿ ಬೇತೆ. ಬೇತೆ. ಬದುಕುನ ಸಾದಿ ಪಂಡ ನಾಲ್ ಜನ ಒಂಜಿ ಮರ್ಯಾದೆ ನರಮನೆ ಲೆಕ್ಕ ಬದುಕುನ. ಬೊಕ ಈ ಪ್ರಪಂಚಡು ನರಮ್ಮನಿಗೆ ಮರ್ಯಾದೆ ತಿಕ್ಕೋಡ ಕಾಸು ಪೊಡೆ. ಕಾಸು ಬೋಡಪ್ಪ. ಬೊಕ ಮರ್ಯಾದೆ ಕಾಸು ಇತ್ತನ ಮಾತ್ರ. ಇಜ್ಜಿನ ಏತ ನಿಷ್ಠೆ ಇತ್ತಲ್ಲ ನಿಕ್ ಮರ್ಯಾದಿಂದ. ಇಜ್ಜಿ. ಕಾಸು ಇಜ್ಜಿನ ಇಜ್ಜಿ. ಇಜ್ಜಿ. ಅಂಚ ಕಾಸು ಮಲ್ಪೆರೆ ಕಾಸು ಇತ್ತನೆ ಎಂಚಿನ ಬೊಡ್ಚಂದ ಮಲ್ತನ ಅವು ಪ್ರಕರಣ ಮಲ್ಲೆ ಆಪುಂಡು. ದಾಲ. ಆಟಕ್ಕೆ ಮುಚ್ಚುಂಡು. ನಾಲ್ ದಿನ ನಾಲ್ ಜನ ಬಾಯಿಡ್ ಪನ್ಪೆರೆ ಅವು ಪುಸ್ಕ. ಬೊಕ? ಅತ್ತ. ಅವು ಒಂಜಿ ಕಾಸದ್ಯನ್ನ ಒಂಜಿ ಬೊಡ್ಚಂದ ಮಲ್ಪಡಿಗೆ ಏತು ಜನ, ಅಯ್ಯೋ ದೇವರೇ, ಮೂಜಿ ಮೂಜಿ ಜನ ಲೆತ್ತದು ಕುಲ್ಲಾದು ಬೊಲ್ಪುರ್ದು ಬಯ್ಯ ಮುಟ್ಟ ಐನೇ ಚೊರೆ ಮಲ್ಪುನು. ಅಂದ್. ಅಂಚ ಇಂಚ ಆಯ ಅಂಚ ಮಲ್ತನ ತಪ್ಪು, ಇಂಬಿ ಅಂಚ ಮಲ್ತನ ತಪ್ಪು, ಆಯ ಅಂಚ ಮಲ್ತೆ, ಇಂಬಿ ಅಂಚ ಮಲ್ತೆ. ಇದು ಸರಿಯಾ ಅವು? ಸರಿಯಾ? ತಪ್ಪ. ಅಂದ್. ಅಂದ್ ಅವೇ ಕಾಸಿತ್ತಲೆ ಅವು ಏರ್ಲಿ. ಏರ್ಲಿಗೆ. ಅವ ನಮ್ಮ ಕಾಸು ಮಲ್ಪೊಡು. ಮಲ್ಪೊಡು. ಎಂಚ? ಕಾಸು ಮಲ್ಪೊಡು ಅಂದ್ರೆ ಅದ ಮಲ್ಪುನು. ಏನಂటే ಕೆಲವು ಉಪಾಯ ಉಂಟು ಮಗ. ಎಂಚಿನ? ಕಾಸು ಮಲ್ಪೆರೆ ಎಡ್ಡೆ ಉಪಾಯ ಇದೆ ಅದು. ಓ. ಬೇರೆ. ಓ ಬೇರ. ಓವು ಬೇರೆಲ್ಲ ಅವು. ಇತ ಬೇರೆ ಮಲ್ತನ ಕಾಸು ಬೇಗ ಆಪುಂಡು. ಇತ ನಿನ್ನ ಮಂಡೆ ಖರ್ಚಿಟ್ಟು ಎಂಚಿನ ಮಲ್ತನ ಇಂದೇ ಕಾಸು. ಅಮ್ಮೆರೆ ನೀರು ನನಲ ದುಂಬುದ ಕಾಲೋಡಿ 80 ಡೇ ಉಳ್ಳಾರಿ ನನಲ ದುಂಬು ವೈದ್ಯರು ಬುಕ್ಕ ಬೇರೆ ಮಲ್ತದ ಎಂಜಿನಿ ಕಾಸು ಮಲ್ಪೊಡು ನಂಡ ಹೊಸ ಹೊಸತ್ತು ಸಾದಿ ನಾಡು ನಮ್ಮ. ಹೊಸ ಸಾಯ್ತು. ಬೊಕ್ಕ ಹೋಯ್ತದೆ. ಇತ್ತದಂದೆ ದಿನೋ ಪೋಯ್ಲಕ್ಕ ದಿನಕ್ಕೊಂಜಿ ತಿಂಡಿ ಗೊತ್ತುಂಡಿತ್ತೆ. ಅದ ದಾಯ್ ಕಾಸು ಆಪುಂಡು ಐನೂರು ಮಾಲ್ ತೊಂಬೋಪುಂಡು. ಬೊಕ್ಕ ದುಂಬ ಮಾತ ಎಂಚಿನ ಎಂಚ? ದುಂಬ ಒಂಜಿ ಪರ್ಂದನು ಬುಂಟುದು ಒಲಾಂಡ ರಸ ಕೊರೊಂದಿತ್ತೇರು ತೂತಾರೆ ಅದು. ಕುಕ್ಕೊನು ಬುಂಟುದು ರಸ ಕೊರೊಂದಿತ್ತೇರು ಪರೊಂದಿತ್ತೇರು ದುಂಬುದ ಜನ. ಅಂದಪ್ಪ. ಇತ್ತ ಅಂಚಿನ ಅಲ್ಪ ಪರ್ಂದನು ಗುದ್ದುದು ಐಕ್ ಬಜಿಲು ಪಾಡ್ದು ಐನ್ ನಾಯಿ ಕಕ್ಕಲೆಕ ಮಲ್ತದ ಐನ್ ಬರ್ಪುಜೇರ. ಅಟ್ಲ ಕಾಸ. ಬೊಕ್ಕ ಐಕ ಕಾಸು ಆ ಅಂಚ ನರಮ್ಮಾನಿ ಓ ಬೊಡ್ಚಿನ ಮಣ್ಣದು ಬುಡ್ತೇರು ದುಂಬು ಐನ್ ಇತ್ತ ನಮ ಕೊರೊಡು. ಅಲ್ಲ ಅಲ್ಲ. ಬೊಕ್ಕ ದುಂಬು ತಣ್ಣನೆಗು ಬಲ್ಲಿ ಬಾರ್ದು ಬೆನ್ನೆನ ಬಾರ್ದು ಉಂಡು ಬಾರಿ ಎಡ್ಡೆ. ಅಂದು ಇತ್ತ ಕೋರಿದ ಮಾಸೊಂತ ಜತ್ತದ ಐಕ್ ಕೊಜಪ್ಪು ಬಾಡ್ದು ಐನ್ ದೋಸೆಡ್ ಮುರ್ಕು ಅದು ಕಟ್ಟದು ಸೋರ್ಮಾಗೆ ಕರ್ಮ ಮುಖ ಕರ್ಮಾಗೆ ಮುಖ ತಿಗಲ್ದ ಟೈಲ ತಿನ್ಪು ಅಂದ. ಚಂದ. ಅಂದ. ದುಮ್ಮನ ಅಂದ ನುಪ್ಪುನು ಮನ ದಂಡ ಒಗ್ಗರಣೆ ಬಾರ್ದು ಆ, ಚಿತ್ರಾನ್ನ ಈ ಚಿತ್ರಾನ್ನ ನಮ್ಮ ಮನ ದಂಡ ದುಂಬು ಬೆತ್ತಾವರು. ಅಂದು ಈತ ನರಮನೆ ನರಮನೆ ತಿನ್ಪುನು ಐಕ್ ಇತ್ತೆ ಓವು ಪೋಪುಂಡು ಅವು ಮಲ್ಪೊಡು ನಮ ನಮ ಎಡ್ಡೆ ಬೇರೆ ಒಂಜಿ ಮಲ್ಪುಗ. ಬೊಕ ಅಂಚಿನ ಮಾತ ಮಂಡೆ ಉಪ್ಪುನ ಇತ್ತೆದ ಜವನೇರೆ ಮಾತ್ರ ಎಂಕ್ಲೆಗ್ ಅವು ಮಾತ ಗೊತ್ತಾಪುನ ಬೇ. ನರಮನಿ ಸುಲಾಬೋಡು ಮಂಗೆ ಆಪುನ ಅಂಚಿನ ಗೊತ್ತು. ಇಚ್ಚಿನ. ನಮ್ಮ ಒಂಜಿ ವಿಶೇಷವಾದ ಒಂಜಿ ದಾಯ್ತಾನ ಒಂಜಿ ಬೇರೆ ಬೇರೆ ಬಂಡ ಬೇರೆ ಅತ್ತೆ ನಮ್ಮ ಬೇತಿನ ಒಂಜಿ ಬುದ್ಧಿವಂತಿಕೆ ದಾಲ ಸುರು ಮಲ್ಪುಗ. ಇದು ಇಂಚಿ ಒಂಜಿ ಒಂಜಿ ನರಮ್ಮಾನಿ ಜನ ಎಚ್ಚತ್ತು ನಕ್ಲೆ ಅವು ಒಂಜಿ ಚೂರು ಚಿಲ್ಲರಿ ಕಾಸತ್ತು ನಕ್ಲೆ ನಾಡೋಡು. ಹಾ ಹಾ ಒಂದ್ ಸಾರ್ತ 200 ಕೊರಡಾಯ ನಂಕ ಸುರುಟು. ಆ, ಸುರು ಕೋರಿ ನಂಗೆ ಒಂದ್ ಸಾರ್ತಿ ಇರುದು ಹೊರಡು. ಒಂದ್ ಸಾರ್ತ 200 ಕೊರಡು. ಒಂದ್ ಸಾರ್ತ 200 ಕೊರಿಯಂಡ ಕೊರ್ದು ರಡ್ಡು ಜನ ಅಲ್ಪೋಡು. ನಮ್ಮ ಆಯಡು ಆರೋಗ್ಯ 200 ಕೊರ್ಪಾಯ. ಒಂದು ರಡ್ಡು ಜನ ಮಲ್ತಿ ಉಡ್ಲೆ 200 ಸುರುಕಾಯ ನಾಯ ಒಂದ್ ಸಾರ್ತ 200 ಕೊರ್ತು ಜನ. ಅವಾಗ ಆಯ್ ರಡ್ಡು ಜನ ಮಲ್ತನ ರಡ್ಡು ಸಾರ್ತ 400. 400 ಆಯ್ತು 2 ಸಾವಿರದ 400 ಉಂಬ್ಯನ ಒಂದ್ ಸಾರ್ತ 200 ಏತಾಂಡು ಮೂಜಿ ಸಾರ್ತ ಆಜಿನ. ಮೂರು ಸಾವಿರದ ಆಜಿನ ನಮ್ಮ ಒರಿಯಾಗಿ 200 ಕೊರ್ರೆಪ್ಪನೆ ನಂಕೆ ತುಳೈ ಊರ್ಂಡು. ಮೂಜಿ ಸಾರ್ತ 4. ಆ ಅಂಚನೆ ಅಕ್ಕಲು ರಡ್ ರಡ್ಡು ಜನ ಮಲ್ಪೇರು ಆತ ಹೊರ್ತುಗೆ ಏತಾಂಡು ಐಟ್ ಅಕ್ಕಲಿಗೆ 200 200 ಕೊರಂಡು. ಆಂಡವ ಆಂಡಲ ಬೋಡೈನಾತ್ ಕಾಸಾಪುಂಡು. ಆಂಡಲ ಒಂಜಿ ಸಾರ್ತಿ 200 ಕೊರ್ಪುನ ಎಂಕದಾದುಂಡು ಗೆಂಡೆಡ. ದಾದೊಂಡದ ಗಂಡ ರಡ್ಡು ಕೂಲ್ ದೆಕ್ಕುನಲ ಒಂಜಿ ಮೀಪುನಲ ಕೊರ್ದು ಹುಡುಕ ಆಂಡ ನೂರೆಕಾಯಿ. ನೂರೆಕಾಯಿಲ ಬೊಕ್ಕ ಇತ್ತ ಅಂಚನೆ ಕೊರೊಂದು ಪೋಯ ಅವನಕ ಮಸ್ತ್ ಜನ ಅಂಡ್. ಮಸ್ತ್ ಜನ ಅಂಡ್. ಆನಗ ದಿಂಜ ಕೊರೊಚ್ಚನ. ದಿಂಜ ಕಾಸಾಪು ಕೊರ್ಕ ನಂಕ್ ಈ ಮೂಲು ಈತು ಸೇರ್ನಾಗ ಅಲ್ಪ ಚಿಲ್ಲರಿ ಚಿಲ್ಲರಿ ಕೊರಂಡ ಇಂಚಾಪುಂಡು. ಹಾ ಹಾ ಬೊಕ್ಕ ಆಂಡ ಬೊಕ್ಕ ಒಂಜಿ ರಡ್ಡು ಸರ್ತಿ ಕೊರ್ಕ 200 200 ಐಡ್ದು ಬುಕ್ಕ ಪನ್ಕ ಈ ನನ್ನ ಜನ ಮಲ್ತನ ಮಾತ್ರ ನಿಕ್ಕು ಇಜ್ಜಿ ನನ್ನ ನಿನ್ನ ಒಂಜಿ ಕಾರ್ಗ ಸಾಪುರ ಮಂಡ. ಆ ನಮ್ಮ ಸರಪೊಳಿ ಅಲ್ಪ. ಸರಪೊಳಿ ಮಲ್ಪುನೆ. ಇದು ಸುರುಗೆ ಏರು ಸೇರುವೇನ ಒರಿನಾಕ್ಲೇನು ಪೂರ ಆಯನ ತಿರ್ತುವಾಡ್ನ. ಅಪಗ ಆಯ್ ಮಿತ್ತು ಒಪಿ. ಮಿತ್ತು ಒಪಿ. ಮಿತ್ತು ಮಿತ್ತು ಬೈಲೆ ಕೊಡಿ. ಮಿತ್ತು ಬೋಯ್ಲೆ ಒರಿನಾಕ್ಲೆ ರಡ್ಡು ಬುಡೆಟೆಲ್ಲ ಜನ ಒಂದು ಬರ್ಪುಂಡು ಅಂಚೆ ಅಂಚೆ. ಒಂಜಿ ಕಾರ್ ಅಂಚು ಒಂಜಿ ಕಾರ್ ಅಂಚು. ಬೋಡೈನಾತ್ ಕಾಸಾಯಿ ಬೆಟ್ಟಿಗೆ ಬಾಕಿಲ್ ಬಾರ್ದು ಏರೆಗ್ಲ ಪಣ್ಣಂದೆ ಪಿದ ಇರುಡ್ಬೋದು ಕುಳ್ಳು ಗಾಯ್ಜ. ಇದು ಎಡ್ಡೆ ವಿಷಯ ಅಂಡ ಪಿರ ಊರಿಗೆ ಬರ್ಪಣ ಅಲ್ಪ ಬಂಗ ಆಪುಂಡು. ಪಿರ ಊರುಗು ದಯಗೆ ಪಿದ ಇರುಡ್ಬೋದು ಕುಳ್ಳುಂಡ ಊರುಗು ದಯ ಬರ್ಪು ನೀ ಈರರ ಮಣಿಪಂದಿಲ್ಲಿ. ಬರ್ಚವು. ಕಾಸುಜ್ಜ ಕಾಸುತ್ತನದಾನೆ ಹೊರ ಬತ್ತದ ಪೋನಾನು ಮಧ್ಯರಾತ್ರಿ ಡೀರೆಗ್ಲ ಗೊತ್ತಾನ್ಲೆಕ್ಕ ಖಾಲಿ ಖಾಲಿ ಮಾಂಡು ಹೊರ ಬರ್ಪುನು ಹೊರ ಬೋಪುನ ಆಯ್ಜ. ಖಾಲಿ ಖಾಲಿ ಮಾಂಡು ಆಹಾ. ಜನ ಜನಪ್ಪ ಜನ ಇತ್ತನೇ ಮಾಂಡು ಬತ್ತನ ಗುರ್ತೈಕು ನಾಯಿ ಬೈದೇಂದು. ವಿಷಯ ಅಂಡು. ಬೊಕ್ಕ. ಇಂದು ಬರ್ಚುವೆ ಅವು ಈ ಸರಪೊಳಿದಂದು ಬೇರ ಅವು ಐಟ್ ನಮ್ಮ ಬಕ್ಕಡೆ ಅವು ಇತ್ತೆ ಜನಕುಲು ಸೇರು ಜೀರು. ನಮ್ಮ ಅಪ್ಪಗ- ಸುಮಾರು ಜನ ಅಂಚ ಮುರ್ಕು ಈ ಹೆಚ್ಚಿನ ಅಲ್ಪ ಯಾನೆ ಅಂಚಿನಡು ಸುಮಾರು ಮುರ್ಕುದೆ. ಒಂದು ಯಾನ ಇಕ್ಕೆ ಈರ್ಡಾನೆ ಬಂಡನೆ ಅಮ್ಮೆರೆ. ಅಂಟೆ ಸಾಮಾಜ್ಯ ಅಮ್ಮೆರೆ ಇಂದು ಅದು ಈರ್ಲ ಸುಮಾರು ಸೇರ್ದಾರಿಗೆ ತಚ್ಚೆ ತೋಟ ಉಡುಪುನ ಮರದಿಗೆ ಕೂಡ ಅರಿಗೆ ಹುಲಿ ಮುಂಚಿಗೆ ಈರೆ ಮತ ಬೋಡ ಅಮ್ಮೆ. ನಾನು ನಾನೆತ್ತೆ ಯಾನ್ ಸಯ್ಯರ ಮರ್ದೂಲ ಬತ್ತನ ಒಂಜಿ ಸುರುಕುದೆ ತೊಣದು. ಅಂದ್ ಮುರಾಣಿ ಮುರಾಣಿ ಆ ಬೊಲ್ತದ ಬೊಲ್ಪುದ ಬಗ್ಗೆ ಎಂಜಿನ ನೆತ್ತನಿಗೆ ಈರ್ನ ಅಂದ ಅಂದ್. ಅವು ಜನ ಅಲ್ಪೆರೆ ಅವು ಓರೋನಿ ಕಟ್ಟ್ಯಾರ. ಅಮ್ಮೆರೆ ದಾದ ಗೊತ್ತುಂಡಿ ಇತ್ತೆ ನಮ್ಮ ಇಂಚ ಮಲ್ಪುಗ. ಎಂಚ? ಕೊಡೆ ಉಂಡತ್ತೆ ಮಳ ಮಲ್ಲ ರಡ್ಡು. ಉಂಡು ಆ ಕೊಡ್ಡೆ ನಮ್ಮ ಟಾಣಿ ಆಯೆ ಬಚ್ಚಿರದ ಅಂಗಡಿ ದೇವ್ರನ್ನ. ಈರೊಂಜಿ ಮಲ್ಲ ಕೊಡೆ ಬತ್ತೊಂದು ಮಾರ್ಗದಲ್ಲಿಟ್ಟು ಕುಳ್ಳುಲಿ ಒಂಜಿ ಮಗ್ಗಿ ಪುಸ್ತಕ ಬತ್ತೊಂದು. ಬಿದಾಚತೆ ಜಾತಕ ಅನ್ಪೇನಾ ಬಲಿಮೆ ಅನ್ಪೆ ಬಲಿಮೆ ಅನ್ಪೆ ಬಲಿಮೆ ಅನ್ಪೆ ಮಗ್ಗಿ ಪುಸ್ತಕ ನಂಬುಜೇರು. ಅಕ್ಲು ನಮ್ಮ ದೈವ ದೇವರ ಚಿತ್ರ ಮಾತಾಗೇನು. ದೈವ ದೇವರನ ಚಿತ್ರ ಬಡ್ದು ಒಂಜಿ ಕೈತ ಚಿತ್ರ ತಲೆ ಕಾಕ ಚಿತ್ರ ಕೊಣತದ ದೀದು ಕುಳ್ಳು ನಾನು ನಮ್ಮ ಕೈತ ಚಿತ್ರ ಕೈತ ಚಿತ್ರದ ಕೈತ ಚಿತ್ರ ಓಲ್ದಿ ಕುಣಿತ ಒಲನ್ನ ನಾಡ್ಲೆ ದಿಕ್ಕುತ್ತೆ ಆಂಡೆ ದೀದು ಕುಳ್ಳುದು ಅಚ್ಚ ತೂದು ಕೈ ತೂದು ಬಲಿಮೆ ನಿಕ್ ಬಲಿಮೆ ಅನ್ಪೆ ನಿನ್ನ ಕೈ ಅಂದಕೇನು ರೀತ ಕೈತ ಚಿತ್ರ ನಿಗಂಟ ಅಂದ್ಕೊಂಡಿರ್ಲ. ಅಂದ್ ನಿಗಂಟದ ಮಂಡಾಂಡೆ ನಿಗಂಟದ ಮಂಡಾಂಡೆ ಐನು ಬೆರಳುಂಟತ ಐದು ತೋಜಕ ಐನು ನಿಗಂಟ ಐನು ನಿಗಂಟು ಅಂದ್ ಆಂಡೆ ಆಮೇಲೆ ಇಂಚ ಕೈನು ತೋಜಾದು ಆಯ್ ಬತ್ತ ನಾಡು ಸುರು ಕೀರ್ಪನುಂಡು ನಿನ್ನ ಬಂಜಿಡ್ ಕ್ಲೈಮ್ಯಾಕ್ಸ್ ಉಂಡು ಒಂದು ಹೆಚ್ಚಿನ ಬಂಜಿಡ್ ಕ್ಲೈಮ್ಯಾಕ್ಸ್ ಉಂಡು ಒಂದು ಅವು ಇಂಚಿನ ಪಾಡು ಇರತಿ. ಕೈಮಾಸ್ ಆ ಕೈಮ್ಯಾಕ್ಸ್ ಉಂಡು ಎಂಕ್ಲಂಬಿ ತಾಯ್ತಂಬಿ ಉಂಡು ಮಣ್ಣ ಕೈವಿಸ ಕೈವಿಸ ಉಂಡು ಮಂಡಾಂಡೆ ಆಯ್ತಾನೆ ಅಲ್ಪ ಕೆನ್ನಿ ಆಯ್ಕೆ ಈ ಕಕ್ಕೋಡು ಬನ್ನಿ ಯಾನ್ ಅಲ್ಪ ಬರಿಟು ಕುಡೊಂಜಿ ಕೊಡೆ ಆಯ್ ಅಲ್ಪನೆ ಕಕ್ಕೇದ ಇಜ್ಜಿ ಯಾನ್ ಅಲ್ಪ ಬರಿಟು ಒಂಜಿ ಕೊಡೆ ದಿದ್ದು ಕುಳ್ಳೆ ಕೇರಳದ ಇಲ್ಲಿ ಅಲ್ಪ ಅಲ್ಪ ಪೂತು ಕಕ್ಕಲ ಬಣ್ಣ ಈರ ಐನುದ್ದೆ ತೊಲ್ನೆ ಐನುದ್ದೆ ಅಂದೆ ತೊಲ್ನೆ ಬತ್ತಿ ಕುಳ್ಳಿಟ್ಟಿಗೆ ಇಂಜಿ ಪುಳಿತಾಡರ್ ಬಂತು ಕಕ್ಕ ಮೂಜಿ ಕಾಸ್ತ ಕಕ್ಕ ನಾನು ಕಾಕಾಬೆ ಅಂಚ ಕಕ್ಕುಜೇರು ಅಂಚ ಆ ಅವು ದಾನೆಲ್ಲ ಅಕ್ಲ ಪನ್ಪೇರು ಇತ್ತೆ ನಾವು ಯಾನ್ ಫಂಡ ಅನ್ಕ ಅವು ಎಂಚಿನಂಟು ಬೂಡ್ತುನೆ ಅವು ಎಂಚ ಬೂಡ್ದಿನಿ ಕೇನ್ವೇರ ಕೇನ್ವೆ. ಬೊಕ ಇನ್ನು ಕಕ್ಕಾವಡನೆ ದಾನೆ ಅವಡು ದಾನೆ ಅವಡು. ಅಪ್ಪ ಈಗ ಮರ್ದು ಊರೋಡು ಅನ್ಪೆ. ಅಂದೆ. ಈ ಪುಲ್ತಾಡೋರ್ನ ಮರ್ದು ಊರ್ಜಿರ್ದ ಎಂದಿರ. ಆತ ಅವು ಬುಡ್ಚ. ಅವು ಬುಡ್ಚ. ಅಪ್ಪ ನಮ್ಮ ಇಂಚ ಬೇತೆ ಎಣ್ಣೆ ಮಾರ್ಗಣ. ಎಣ್ಣೆ. ಎಣ್ಣೆ ಮಾರ್ಗ. ಒವ್ವೆಣ್ಣೆ? ತರೆ ಗುತ್ತುನೆಕ್, ಕೂಲಿ ಉಡೆಪ್ಪುನೆಕ್, ಕೆಬಿ ಸೆಡಿಪ್ಪುನೆಕ್, ಬೆರಿ ಗುತ್ತುನೆಕ್. ಮಾರ್ಲಿ. ಬಂಜಿ ಬೇಲಿ. ಅವು ಅಲ್ಲಿಗೆ ದೆಟ್ಟು ಗಾಡಿ ಉಂಟು ನಲ್ಪ ಏತು ಜನ ಮಾರಂದಿಪ್ಪೇರು. ಮಾತ ಕೊರ್ಪೆರ? ಇಂಚ ಇಂಚ ಪೂಜಿದ್ ನೋಡಿ, ಇದು ಹೀಗೆ ಇರ್ತದೆ, ಇದಕ್ಕೆ ನೀವು ನುಂಗಿದ್ರೆ ಕಫ ನೀರಾಗುತ್ತದೆ. ನಮ್ಮಪ್ಪ ಬೇತೆ ಆಲ್ಪುಗ ಬೇತೆ ಉಂಟು ಎಂಡೊಂಜಿ ನಮ್ಮ ಆ ಇಂಜ. ಬೊಲ್ದು ಗುಜ್ಜಲ್ನ ಕಪ್ಪು ಮಲ್ಪುನೆ ಎಣ್ಣೆ ಮರ್ದು. ಸತ್ಯ. ಬೊಲ್ದು ಗುಜ್ಜಲ್ನ ಕಪ್ಪು ಮಲ್ಪುನೆ. ಅವು ಇತ್ತೆ ಬತ್ತದಿಯಾ? ಬತ್ತದ ನಾವು ಎಂಚಿನವು ಒಂಜಿ ಬೊಲ್ದು ಗುಜ್ಜಲ್ತನ ಇನ್ನು ಕಪ್ಪು ಮಲ್ತದ, ಇನ್ನು ಅವು ಪೋನಾಗ ಒಟ್ಟು ಗುತ್ತನ ನಾಲ್ಲ ಬೊಲ್ದ ಒಂದು ಹೋಪುಂಡು. ಅವಂದ ಅವನ. ನಮ್ಮ ಅಂಚಿನತ್ತು ನಮ್ಮ ಕೊರ್ನ ಹೊರ ಮಲ್ತನ ಬೊಲ್ದು ಕುಜಲ್ನ ಕಪ್ಪು ಮಲ್ತನ ಬುಕ್ಕ ಜನ್ಮ ಕಾಲೋಡ ಬೊಲ್ದ ಎರೆದ್ದಿ. ಹಾ. ಎಂಚಿನ ಮದ್ದವು? ಈ ಮಲಮಲ್ಲ ಗಾಡಿಲುಪ್ಪು ಜನ ಈ ಕಲ್ಲು ಗೊಣಪುನ ಮತ. ಅಂದ್. ಪರಾ ಗಾಡಿಲು. ಅಂದ್ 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 ಪೊಯ್ಯ ಕಲ್ಲು. ಬೆಂದಿರ್ದಲ್ಪ ಪುಗೆ ಪೊಯ್ಲಕ ಪುಗೆ ಪೋಪುನ ಗಾಡಿ. ಈ ತುತ್ತೋರೋಡು. ಕಪ್ ಕಪ್ cup. ಐತ ಪುಗೆ ಪೋಪುನಿಕ್ ಉದ್ದದ ಪೊಡಿ ಎಪ್ಪುನ ಚೌಂಟು ವರ್ಪುಜ ಉದ್ದ ಕಡೆತ ಪೊಡಿ ಇಂಚತ್ತನ. ಐಟ್ ಕೆರೆ ಪೊಡು ಉಲಾ ಹಿಡ್ದುಂತೆ ಕಪ್ಪುನು ಕರಿನ ಕೆಲ್ತು ತಾರೆ ದೆನ್ನೆಡ್ ಕಲಪೋಡು. ಐತ ಎಣ್ಣೆ ಬೇತೆ, ಈ ಎಣ್ಣೆ ಬೇತೆ, ಎಡ್ಡೆ ಪಾಕ ಆಪುಜ. ಐನು ಬೊಲ್ದು ಕುಜಲ್ ಬುರ್ದೋಡು ಬುಕ್ಕ ಚಿಮಿಂದ ಎಣ್ಣೆ ಪಾಡ್ದನ ದೆಕ್ಕನ ಮಾತ್ರೆ ಪೋಪು ನಿತ್ತಿನ ಪೋಪು ನಿತ್ಯತ್ತ. ಎಂಚಲ ಮೀಪುನೆ ಚಿಮಿಂದನೆ ಮಾಡ್ತೇನೆ. ವಾಡಿ ಜೆತ್ತ. ಇತ್ತ ಇನ್ನೊಂಜಿ ನಮ್ಮದು ಅನ್ನ ಆಪುಣೆಜ್ಜ ಅಂದು ಹೋಚ. ಅಂದೆ. ಅಂಜಿ ಪರೀಕ್ಷೆ ಪೊಡ್ಚ. ಅಂದೆ. ಏರಿತ್ತೆ ನಮ್ಮ ನಿನ್ನಲ ಕಪ್ಪು ಎನ್ನಲ ಕಪ್ಪು. ಅತ್ತ ಒಂಜೊಂಜಿ ಬೊಲ್ದು ಕುಜಲ್ತನಕ್ಲೆಗ್ ಊರ್ದುಂದಾಂಡ ಅವು ಅಂದಾಜ. ಅಂದಾಜ. ದೇವ್ನ ಮಂಡೆ ಉರ್ದುಗ ಮುಲ್ಪಡ್ದೆ ಪ್ರಯೋಗ ಸುರು ಆರ್ದ ಅಡಿಯಿಂದ ಮುಡಿಯವರೆಗೆ ಬೊಲ್ದೆ ಅತ್ತ ಮಾತ ಕುಜಲ್ಲ ಉರ್ದುದ್ ಬುಡ್ಕ ಅವಂದ ಬಟ್ರೆ ಈ ಸರ್ತಿ ಈರ್ನ ಕುಜಾಲ ಕಪ್ ಮಲ್ಪುಗ ಅವೇ ಒಟ್ಟು ಒಂಜಿ ಮೂಂಕುಲ್ನ ರಡ್ಡು ಕೆಬಿಲ್ನ ಕಪ್ ಮಲ್ಪುಗ ಪೊರ್ಲು ತೋಜುನು ಬಾಲಮಂಗಲದ ಡಿಂಗಲೇಕ. ಏನನ್ ಪೆಟ್ಟಿನ ಪಾವ. ಅಂದ್ ಅವಂದ ಅಂಚ. ಅವ. ಅತ್ಯಾರ ಬಂಜಿಗೆ. ಬಂಜಿಗೆ ಅಂಗಿ ಹೊಡ್ಜೇರಿ ಬಂಜಿಗೆ ದಾದ? ಯಾರ್ಲ ಬಂಜಿಗೆ ಹಾಕುನೇಟ್ ಇಲ್ಲಿ. ಅಂದ್. ಬರ್ಚಿ ನಮ್ಮಂದು ಮಾತ ಬರ್ಚಿ ಇತ್ತೆ ಯಾನ್ ನಿಂತೆ ಈತ್ ಏನೋ ನಿಂತೆ ಕುರ್ರೇಂದ್ವನಡು ಅತನ ಎಂಚಿನನೇವನಡು ಯಾನಂತೆ ಕಾಸು ಮಲ್ತನೆ ಎಂಚ. ಎಂಚ? ಕುಂಟುದ ಬೇರೋಟು ಒವು ಅಂಗಡಿಡತ್ತು. ಪುಂಟುದು ಬೇರೋಡು. ಪುಂಟುದು ಬೇರತ್ಯ ಕುಂಟುದ ಜೌಳಿದ. ಕುಂಟುದ ಜೌಳಿದ. ಆ, ಯಾನ್ ದಾದ ಅನ್ಪುನಿ? ದಾದ ಅನ್ಪುನು? ಈ ಜೌಳಿನಿ ಇಲ್ಲಿ ಇಲ್ಲಿ ಕೊಣಪುನಿ. ಅಂದ್. ಕೊಣದು ಕಂತಿಡು ಕೊರ್ಪುನಿ. ಕಂತಿಡು. ಹಾ, ಹಾ. ಕಂತಿಡು ಕೊರ್ನಾಗ ದಾನೆ ಅನ್ಪುತ್ರ ನಮ್ಮ ಪಣ್ಣಗನೆ ಒಂತೆ ಹೆಚ್ಚ ಅನ್ಪಿನಿ. ಹೆಚ್ಚ ಅನ್ಪುನಿ. ಇತ್ತೆ 750ಗ್ 1.5 ಸಾವಿರ ಅನ್ಪಿನಿ. ಅಪ್ಪ ಸುರುಕು ಅರ್ಧ ಕೊರಡು ಅನ್ಪಿನಿ. ಅಂದ್. ಅಪ್ಪ 750 ಸುರು ಕೊರ್ಪೆರ. ಸುರು ಕೊರ್ಪೆರ. ಐದು ಬುಕ್ಕ ಒಂಜಿ ಮೂಜಿ ನಾಲ್ ವಾರ ಎರಡು ಮೂಜಿ ತಿಂಗಳು ಕಟ್ಟುವೇರಿ. ಕಟ್ಟುವೆರು. ಆತ ನಮ್ಮ ಅಸಲ್ಲ ಅವತ್ತು. ಬತ್ತಂಡ ಒಂಜಿ ವೇಳೆ ಒಂಜಿ ರಡ್ಡು ಕಂತು ಕಟ್ಟ್ಯಾರ ಆಯ್ಜಿನಂಕ ಆಂಡ ಮಲ್ಲೆಜ್ಜಿ. ನನ್ನರ ಕೊರ್ಲಿ. ನಾನರ ಕೊರ್ಲೆ ಅಲ್ಪ. ನೀರು ದೆತ್ತುಲ್ನೆ ನನ್ನರ ಕೊರ್ಲಿ. ನನ್ನರ ಕೊರ್ಲಿ. ಕೊರ್ಲಿ. ನಮಾತ್ ಪಂಡಂಡ ನಮ್ಮ ಪಿದಾಯ್ದು ಬಣ್ಣಕ ಪೊಂಜೋ ಬಣ್ಪುಂತು ಓಡು ಈ ಪೆದೆಲ್ಲದ ಪೊಂಜೋ ಉಲ್ಲೆತ್ತು ಆ ಪೆದೆಲ್ಲದ ಪೊಂಜೋ ಅನ್ಪುಂಡೆ ಏ ಅಕ್ಕೆ ನಮ್ಮ ಕಂತದಾರಿ ಏ ತೆಡ್ಡೆ ನರಮಾನಿ ರಡ್ ರಡ್ಡು ವಾರ ಕೊರ್ಜಿಲ್ಲ ಮನಿ ಪೂಜೆ. ಮನಿ ಪೂಜೆ. ಮೇರೆ ಸುರೂಟೆ ಕರ್ಲಿಡ್ದಿಂಚು ಐತಿದೇರ್ ನಕ್ಲೆ ಗೊತ್ತುಂಡ. ಅವು ಬೇರೊಬ್ಬೆ. ಆತ. ಅಂಚ ಈ ಅತ್ತ ಸರಿ ನಮ್ಮ ಎಡ್ಡೆ ಕುಂಟು ಒಲ್ ಪಡ್ದು ಕಣಪನೆ. ಆ ಕುಂಟುಡು ರಡ್ಡು ನಮ್ನಿದ ಕುಂಟು ಬೋರ್ಡ್ ನಮಟ. ಓ. ಎಡ್ಡೆ ಒಂಜಿ ಕುಂಟು. ಬೊಲ್ದು ಕುಂಟು. ಆ ಬೊಲ್ದು ಕುಂಟು ಬೋಡಿ ಕುಂಟು ಮಾತ ಬಣ್ಣದಲ ಬೋಡು ಐಟು ಒಂಜಿ ಎಡ್ಡೆ ಅಂದ್ರೆ ಅಂದುಂಟು ಒಂಜಿ ಪ್ರಥಮ ದರ್ಜೆ ಬೊಕ ಒಂಜಿ ದ್ವಿತೀಯ ದರ್ಜೆ. ಒಂಜಿ ಎಡ್ಡೆ ಅಂದ್ರೆ ಬೊಕ ಒಂಜಿ ಕಮ್ಮಿ ಗುಣಮಟ್ಟದ. ಅಂದ್. ಈ ಕಮ್ಮಿ ಗುಣಮಟ್ಟದ ಎಂಚ ಮಂಚನ ಎಂಚನ? ಈ ತಯಾರಾಪಣ ಉಂಟದ ಕುಂಟು ತಯಾರಾಪಣ ಅಲ್ಪ. ಹಾ, ಹಾ. ಅಲ್ಲಿ ವರ್ಷಗೊರ ಸೇಮ್ದು ಮಾತ ಬಾಕಿ ಆಯ್ನು. ಸೇವೆದಾನಿ ಒರಿ ನಾವು ಸೇವೆ ಬುಕ ಬರ ವರ್ಷಗೊರ ವರ್ಷಗೊರ, ಕರ್ಕೊಡ್ದು ಬರ್ಬೇಕು ಅಕ್ಲು ಮಾತೆಲ್ಲ ಕೊರ್ಪೇರ ಕೊರ್ದು ಒರಿ ಉಂಡತ್ತ ಒರಿನು ಏರೆಗ್ಲ ಬುಡ್ಚವಳು ಐನ್ ಕಮ್ಮಿ ಕೊರ್ಪೇರು. ಹಾ, ಹಾ. ಈ ನೂಲು ಪೋಯಿನವು, ಗುಬ್ಬಿ ಪೋಯಿನವು, ಅಂಚ. ಪೂ ಪರಿನವು, ಚಿತ್ನ ಬಣ್ಣ ಪೋಯಿನವು. ಐಕ್ ಮಾತ ನಮ್ಮ ಕೊಣತ್ತ ಇನ್ನೊಂತೆ ಮಾತ ಸಮ ಮಲ್ಪುಣು ನಮ್ಮಂತೆ ನಂತ ವೇಲಂಡು ಚೂರು ಸರಿ ಮಲ್ಪುಣು ಐನು ಒಂದನೇ ದರ್ಜೆತೆಗೆ ಮಾರು. ಮಾರುನು. ಅಪ ಸುರುಕು ದಾನೆ ಅಲ್ಪಡು ಜನಕ್ಕಳಿಗೆ ತೋಜನ್ನಾಗ ಎಡ್ಡೆ ನಿನ್ ತೋಜಾವಳು. ಬುಕ್ಕಲ ಒರಿ ನೆನ್ಕೊಳೋದು ಐತಾರದಾನಿ ಪೂರ ಬಾವಣದ ಅಲ್ಪ ಮಾರ್ಗ ಅಂಕದಾನೆ ಅಲ್ಪ ಉಪ್ಪುನೆಲ್ಲ ಗುಬ್ಬಿ ಪೋಯಿನಲ್ಲ ಕಿಸೆ ಪೋಯಿನಲ್ಲ ಅಂತ. ಅಂದ್ ಇತ್ತ ನಮ್ಮ ಒಂದು ಕುಂಟೂರ ತಯಾರಾಪನೆ ಕಟ್ಟಾಡತ ಕಟ್ಟಾಡ್ದು ಆ ಬೊಡ್ಚ ಅಂದಿನ ಪುರ ಪತಾರ್ಕ ಎಡ್ಡೆ ಅಂದ್ರೆ ಬೊಡ್ಚ ಸಂಜೆ ಸೆಟ್ರು ನಾಲ್ಪ ಎಡ್ಡೆ ಎಡ್ಡೆ ಅಂದ್ರೆ ಉಂಟು. ಒಂದು ಅರ್ಧ ಮುಂಡು ಮಾತ್ರ ಇಪ್ಪುನತ. ಓ ಆ ತುತ್ತುನ ಅತ್ತ ಮಾರೆ. ಬೊಕ? ಆ ಅಂಗಡಿ. ನಮ್ಮ ಸಂಜೆ ಸೆಟ್ರು ಅಂಗಡಿ ಇತ್ತು ನಾವು ಎಂಚ ಎಂಚು ನಾವು ವಾವ ನಮ್ಮನಿದ ಬೋಡು ನಿಕ್. ಹಾ, ಹಾ. ಆಂಜನಕ್ಲೆ ಬೋಡ ಪೊಂಜನಕ್ಲೆ ಬೋಡ ಜೋಕುಲೆಗ್ ಬೋಡ ಬಾಲೆಲೆ ಬೋಡ ಪೂರ ಎಡ್ಡೆ ಉಂಟು. ಅಂದ್. ಐಟ್ ಮಾತ ಒಂಜೊಂಜೆನ ದೆತೊಂಡ. ದೆತೊಂಡು. ದೆತೊಂದು ಐನ್ ಇಂಚೊಂಜಿ ಅಟ್ಟಿದೀಪು ಈ ಕಮ್ಮಿದ ಗಟ್ಟಾರ್ದು ಮನಪು ಜನ ಐನೊಂಜಿ ಅಟ್ಟಿದೀಪು. ಅಂದೆತ್ತ ಚಿತ್ರ ಪಾಡ್ನು ಆ ಕಮ್ಮಿದೇನು ಕೊರ್ಪುನು. ತೋ ಜನಗ ದೆನ್ನು ತೋಜಾವನು ನೆ ತುಲೆ ಯಾಡ್ ಬಾರಿ ಗುಸ್ಸಿ ಆಪುಂಡು ಇಂದು ಅವ್ಲ ಕಂತಿಟ್ಟು ಕೊರ್ಪುನತ್ತ ಅವ್ಲ ಸುರುಕು ಅರ್ಧ ಕೊರ್ನಾಡತ್ತ ನಮ್ಮ ಕ್ರಯದೆತ್ತಾನೆ ವಾಡ್ನಿ ತೋಜಾಯಿನಿದ್ದೇವೆ ದೆನ್ನು ಕೊರ್ಪುನು ಅಡೆ ಕಾಸಾಪು ಜಬೆ. ಬೊಕ ಆನ್ಲೈನ್ ಜನದಿಕ ನಮ್ಮ ಬೊಕ್ಕ ಜನ ಒಂಜಿ ಆನ್ಲೈನ್ ಒಂಜಿ ಆನ್ ಲೈನ್ ಜನ ದೀಕ ನಮ್ಮ ಒಟ್ಟು ಹಾ, ಬೇತೆ ಬೇತೆ ಫಾರ ಆನ್ಲೈನ್ ಕೊರ್ಪ. ಅವೆಡ್ಡೆ ಅವಾರೆಡ್ಡೆ ಇಲ್ಲಿ ಇಲ್ಲಿ ಕೂಡ ಅವಳೆ ಮಾತಕೊಳೋದು ಕುರಿಯಲ್ಲ. ಏನಾದ್ರು ಜಾತಿ ಮೇಲೆ ಮಲ್ಪೋಣ. ಅಂಚ ಅಂಚ ಮಲ್ಪು. ಬುಕ್ ಬುಕ್ ತಾತ ಅಲ್ಪ ಗೊತ್ತಾ, ನಮ್ಮ ಇಲ್ಲಡೆ ಇಲ್ಲಡೆ ಎತ್ತಾವನ್ನಾಗ ಬುಕ್ಕ ನಮ್ಮ ಬೋರ್ನಿಜ್ಜಿ ಈ ಒಂಜಿ ದಿಕ್ಕುಡು ಕುಳ್ಳುಣೆ ಆನೊಂಜಿ ದಿಕ್ಕುಡು ಕುಳ್ಳುಣೆ. ಅಂದ್. ಜವನರು ಬೇಲೆಗೆ ಇಜ್ಜೆರ 5 ಜನ ಅಕಲ 5 ಜನ 10 ಜನ ಸೇರ್ಸಬೇರು. ಅಂದ್. ಆತನ ಒಂಜೊಂಜಿ ಹಲ್ಲಿಡ್ದು ಒರಿಯರಿ ಬರ್ಪೇರು. ಬೊಕ್ಕ ಕಂತಡು ಏರೆಗಳ ತಿಕ್ಕನ್ನ ಕುಂಟು ನಮ್ಮ ಕೊರಂಬರ್ಕ ಬೊಲ್ದು ಕುಂಟು ಬೊಲ್ದು ಕುಂಟು ಏರ್ಲ ಕಂತಗ್ ಮಾರ್ಬೇರಾ ಇಜ್ಜಿ ನಮ್ಮ ಕೊರ್ಕ ಕೋರದ ಕುಂಟು ದೆತ್ತ ದಿವನಾಡು ದೆತ್ತ ದಿವನಾಡು ಇಲ್ಲ ಪ್ರಾಯದಾಗಲು ಪ್ರಾಯದಾಗಲು ತಿನ್ನಾಡ ರಡ್ಡು ಕುಂಟು ನಮ್ಮ ಲೆಕ್ಕೋಡು ಒಂಜಿ ಕುಂಟು ಒಂಜಿ ಕುಂಟು ಒಂಜಿ ಕುಂಟು ಅಂಕಲ್ನ ಲೆಕ್ಕೋಡು ಕೊರ್ಕ ಉಚಿತ ಬೊಕ್ಕ ರಡ್ಡೆತ ಒಟ್ಟಿಗೆ ನಾನೊಂಜಿ ಇಸೆ ಗೊತ್ತು ನಮ್ಮೇರೆ ಬೊಲ್ದು ಕುಂಟು ಬಂದಿಟ್ಟಿಗೆ ಮಾತೆಲ್ಲ ಮೋನೆ ಮಲ್ಪುಜಾರ ಎಲ್ಲೇ ಅಲ್ಪುಜಾರ ಬೊಲ್ದು ಕುಂಟುದ ಮಹತ್ವ ಏರೇ ಗೊತ್ತುಂಡು. ಬೊಲ್ದು ಕುಂಟುದ ವಿಶೇಷತೆ ಒಂಜಿ ತುಲಿ ಐನು ತಯಾರು ಮಲ್ಪುನಾಯಾಗ ಅಂದ ತಯಾರು ಮಲ್ಪುನಾಯ ಮಾರ್ಬೇನ ಇಜ್ಜಿ ತಯಾರು ಮಲ್ಪುನಾಯ ಪಾಡ್ಬೇನ ಇಜ್ಜಿ ಇಜ್ಜಿ ತಯಾರು ಮಲ್ತನಾಯಾಗ ಅವು ಪಾಡ್ಯರ ದಿಕ್ಕುಜಿ ಪಾಡು ನಾಯಗಿ ಯಾನ್ ಒಯ್ನು ಪಾಡ್ದೆ ಅಂತ ತುಯ್ಯರ ದಿಕ್ಕುಂಡ ತಿಕ್ಕುಜಿ ತಿಕ್ಕುಜಿ ಅವು ವಿಶೇಷ ಬೊಲ್ದು ಕುಂಟುದವು. ಏರ ತಯಾರು ಮಲ್ತೀನಿ ಏರ ಪಾಡ್ವಿ ಆಯಾಗ ಬುಕೋರಿ ತಯಾರು ಮಲ್ತೀನಿ ಪಾಡ್ವಿ ಬೊಲ್ದು ಕುಂಟು ಅಂಚ ತಯಾರಿ ಇತ್ತ ಗಂಟು ಮಾತ ತಯಾರು. ಈ ಈ ಮಾರಿಯರಂದು ಕೊಣತ್ತಿನ ಇಲ್ಲಲ್ಲಿ ಎಂಕಲದೆತ್ತಿವಾನ ಅತ್ ಈರೆಗ ಸುರುಟ್ಟು ದೀದೆತೆ ನಮ್ಮತ್ತೆ ಕಲ್ಲಿ ಮಾರನ ಲಾತೈತೆ ಸುರುಕು ಒಂಜಿ ಲೋಟೆ ದೆತ್ತಿದ್ದೆ ಬುಕೋರಿ ನೀನು ಮಾರನೆ ಅಂಚನಿ ರಡ್ಡು ದೆತ್ತಿಲ್ಲ ಮಗ ಆವ ಮೇರೆ ಒಂಜಿ ಯಾರ್ ಜಿನ ಒಂಜಿ ಇರೆಗೆ ಸೊಂಟೊಡ್ದು ಮಿತ್ತುకు ಒಂಜಿ ಸೊಂಟೊಡ್ದು ತಿರ್ತದ ಅಂಚ ಅತ್ತ ಮಗ ಕಾಲನ್ನು ಫನಿಯರ ಅಪ್ಪುಜಿ ಒಂಜಿ ವೇಳೆ ಏರೆಗಲ್ಲ ಆಪುನು ರಡ್ಜಲ್ಲ ಪಯಂಡ ಅಗಲೇ ಅಲ್ಲ ಪಾಡು ಅಂದ ಈ ನನ್ನ ಮರಲೋಟೊಚ್ಚಿ ಯಾನಿಂದ ಇಂಚಿ ತಿರ್ತ ಮೈಟೆ ಅನ್ಬೋಪೆ ಮಿತ್ತ ಆಂಡಲ ಈತ ಸಮಯ ಆದಲ ಇಂಕೊಂಚ ಮದಿಮೆ ಅಲ್ಪರೆ ಇರ್ಪಿದಾರ್ದಿಜಾರ ಮದಿಮೆ ಮಲ್ಪುಗಂಬೆ ಈ ಒಂಚೂರು ಪ್ರಚಾರ ಬಲ ಒಂತೆ ಕಾಸಾವಡು ಆತನಗ ಪೊಣ್ಣು ಓಡ್ತಕ ನಾಡೊಂದು ಪೇರು ಏರಿಗೆ ಶಿವಯ್ಯನ ಮಗೆ ಮುತ್ತಯ್ಯ ಎಂದುಲ್ಲೇರಿಗೆ ಬಾರಿ ಕಾಸುದಾರಿಗೆ ಮುತ್ತಯ್ಯಗೆ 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 ಆ ಜನಕ್ಕೂ ಪೊಣ್ಣು ಅಪ್ಪ ಎನ್ನ ಎಂಕೊಂಜಿ ನಿನ್ನ ಬಗ್ಗೆ ಫಣಿಯರ ಹೆಮ್ಮೆ ಯಾನು ಕೇಳ್ನಾತಾಗ್ಲು ಬರ್ಪೇರು. ಈರ ಬೈಲ್ದ ಆಪೆದ ಮೇಟೆ ಬೋಲಿ ಯಾನು ಬೈಲ್ದ ಇಪ್ಪೆದ ಮೇಟೆ ಪೋಪೆ ಯಾನು ಇಪ್ಪೆದ ಮೇ ದಯವಣ್ಣ ಹೋತನ ಒಂತೆ ಇಲ್ಲು ಮುಟ್ಟ ಮುಟ್ಟುಂಡು ನೆಟ್ಟೆ ಅಂಡ ಒಂತೆ ದೂರ ದೂರ ಎತ್ತ ಮಾತ ಗೊತ್ತುಜಿ ಇತ್ತೆ ಬಾಕಿಲ್ ದೆತ್ತಿತ್ತು ಇಲ್ಲದ ಉಲೈ ಪೋಪುನತಿ ಈ ಹೆಚ್ಚಿನ ಪೋಪುಲದೆ ಸುರುಕು ಇಲ್ಲ ಲೆಪ್ಪೋಡು ಆಂಜನಗಲೆಲ್ಲ ಪೆರಲ್ಲಿ ಅಕ್ಕ ಲೆಪ್ಪೋಡು ಪೊಂಜನಗಲೇನು ಆ ಅಪ್ಪೇ ನನ್ನಡು ಭಾರಿ ಖುಷಿ ಆಪುಂಡು. ಅಪ್ಪಗ ಆಂಜನಗಳು ಬೊರ್ಚಿ ಬಂಡಲ್ಲ ಪೊಂಜು ಪಾಪ ಆ ಅನಂತ ಮಲ್ಲ ಗಂಟೆ ತುಂಬೊಂದು ಅತ್ತನ ಅಂಜವು ಆ ನಿನ್ನ ಪಾಪ ಆ ಬಾಲೆ ಜವಣ್ಣಿ ತುಂಬೊಂದು ಬೈದೆ ಇಲ್ಲ ಬಾಕಿಲ್ಲ ಬೈದಿನಿ ತಲ ದೆತ್ತೋ ನೋಡ್ಚ ಬುಕ್ ಈ ಅಗ ದೆಪ್ಪಾಡು ದೆತ್ತೋನ ದಿಪ್ಪಾಡು ಪೂರೆ ಪೂರೆಲ್ಲ ಬುಡುಪ ಉಡುಪ ಅಂತ ಹೋಜೋಡು ಇಂದಕ್ಕೆ ಬಾರಿ ಒಂಬುಂಡು ಅವು ಒಂಬುಜಿಲ್ಲ ಒಳ್ಳೆ ನೀರ್ನ ಯಜಮಾನ್ರೆ ಯಜಮಾನ್ರೆ ಬಿಡ್ತು ಜೋಕುಲ ಈರ್ನ ಜೋಕುಲಿಗೆ ಒಂದು ತುಲೆ ಈರ್ ಇತ್ತೇನೆ ಕೊರೋಡ್ ನಿಜ್ಜಿ ಕಾಸು ಇತ್ತ ಅರ್ಧ ಕೊರ್ಲಿ ಇಪ್ಪಣ ಕೊರ್ಲಿ ಅಂಚ ಆತೆ ಪಾತೆರೆ ನಾಳೆ ಎಡ್ಡೆ ಹೊಡ್ಬೆ ಒಳ್ಳೆ ಅಂಡ ಮಾತೆಲ್ಲ ಕಾತಾರ ಚೂರು ಪೆದಂಬು ಆತೆ.